ಗೈಸ್ ಇತ್ತೆ ಒಂಜಿ ಏನು ವೆಜಿಟೇಬಲ್ ತೋಜೆ ಬಂದಾಗ ನಿಕಾಲಿಗೆ ಪಂಡ ಬೇಲೆ ಮಲ್ಪರೆ ಟೈಮ್ ಕಮ್ಮಿ ಉಂಟು. ಕೆಲವರು 9 to 5 ಮತ್ತು ಜಾಬ್ ಮಲ್ಪನಕಲು ಉಪ್ಪೇರು, ಕೆಲವರು ಬನ್ನ ನೈಟ್ ಹಾಕೊಂಡು ಎಂಕಲು ಒಂಜಿ ಏನಲ್ಲ ಈಸಿ ಟು ವೆಜಿಟೇಬಲ್ ಮಲ್ಪನವುಲ್ಲ ಇತ್ತಂದ ತೋಜವಲಿಂದ ಬಂದಾಗ ಯಾರೈತೆ ಕೆಲಗೆ ಒಂದು ಕೆರೆಂಗ್ ಮಲ್ಪನ ತೋಜೆ ಒಂದು ಮಸ್ತ್ ಈಸಿ ಪಣ್ಣಾಗ ಇತ್ತಿನ ವೆಜಿಟೇಬಲ್ಸ್ ಒಂದೇ ತತ್ತು ಈಸಿ ಓಲಜ್ಜಿ ಪಂಡ ಯಾ ಮಲ್ದಿನ ಮೆಥಡ್ ಮಲ್ತುಂಡ ಒಂದೇ ಕುಪ್ಪನು ಖಾಲಿ ಒಂಜಿದಿಂತ ಬೇಲೆ ಮಾತ್ರ ಇಂಚ ದರತಂಚ ಮಲ್ಪಲಿ ಪಂಡ ಮಣ್ಣಡು ಐಕ್ ಗೊಬ್ಬರ ಬಕ್ಕ ಬೇಜಿಕ್ರೆ ಬಕ್ಕ ನಮ್ಮ ಏನ ಮಾತ ಒಪ್ಪುಂಡು ಕೊರಿದಿನ ಬೈ ಮಾತ ಅವೇನು ಮಾತ ನಡುಕು ಪಾಡ್ಲಿ ಕೂಡ ಮಣ್ಣು ಪಾಡ್ಲಿ ಅಲ್ತು ಬಕ್ಕ ಇಂಚಿತ್ತು ಒಂಜಿ ಶೀಟ್ ಪಾಡ್ಲಿ ಒಂದು ಮುಲ್ತಾಡೆ ತೆಕ್ ಒಂಜಿ 50 rupees ಉಪ್ಪು ಆ್ಯಂಡ್ ಟೋಟಲ್ 400ಗೆ ಸುಮಾರು ಶೀಟ್ ದೇತೊಂದು ಇಂಚಿನ ಒಂದು ರೀಯೂಸೇಬಲ್ ಪಾರ್ದು ಇಂಚೆ ಏನೋ ಹೋಲ್ಸ್ ಉಂಡು ಒಂದೆಟ್ಟು ಪರತ್ ಕೆರೆಂಗದ ಬೂರುಲೇನಪ್ಪ ಐಕಲೇನು ನಡೋಡು ನಮ್ಮ ನಡ್ದು ನೀರಿಗೆ ಏನೋ ಮಲ್ಪಲಿ ಬಂದಾಗ ಡ್ರಿಪ್ ಇರಿಗೇಷನ್ಲ ಮಲ್ಪೊಲಿ ಇದಿಂದ ಓಲಂಚ ಬಾಲ್ದಿಡು ಮೈತಂಡಲ್ಲ ಬಾಲ್ದಿಡು ಬನ್ನದಲ್ಲ ಒಂಜೊಂಜಿ ಹೋಳುಗು ಒಂಜೊಂಜಿ ಬಾಲ್ದಿ ಮೈ ಪೊಡೊಂದಿಜ್ಜಿ ಖಾಲಿ ಒಂಜೊಂಜಿ ಕೊಂಡಿ ಮೈತಾರಡ ನಿಕಲೆಗ್ ಎನ್ನ ಲೆಕ್ಕೊಡೊಂಜಿ ವಾರೋಡು 2 ಸಲ ಮೈತಂಡೆ ಯಾವಂಡು ಒಂಜಿತ ಸಂಡೆ ರಜೆ ಅತ್ತ ನಾನಿ ಮೈತಾರಡ ಕೊಡೊಂಜಿ ಬುಧವಾರ ಮುನಿ ಮೈತಾರಡೆ ಯಾವಂಡು ಬಕ್ಕ ಒಂದೇ ಒವೇ ರೊಟ್ಟಿದ ಪುರಿ ಯಾವಾಡು ದಾಲೆ ಅಟ್ಯಾಕ್ ಮಲ್ಪುಜಿ ಬಕ್ಕ ನಮ್ಮ ಇಂಚ ಶೀಟ್ ಪಾಡಿನಿಟ್ಟೋಸ್ಕರ ಪೆರ್ಗುಡೆ ಎಲಿ ಮತ್ತು ಗರ್ಪಣೆಲ್ಲ ಕಮ್ಮಿ ಹಾಕೊಂಡು ಬಕ್ಕ ಪುರಿ ಅವಂದಾಲ ಬರ್ಪುಜಿ ದೇಪಂಡ ಒಂದು ಮಸ್ತ್ ಹೀಟ್ ಉಪ್ಪುಡು ಒಂದೆತ್ತು ಹೀಟಿಗೆ ವೆಹಿಕಲ್ ಅಟ್ಯಾಕ್ ಮಲ್ಪರೆ ಬರ್ಪುಜ. ಸೊ ಒಂದೊಂದು ಈಸಿಯೆಸ್ಟ್ ಮೆಥಡ್ ತರಕಾರಿ ನಿಕಲ್ನ ಬಾಡಿ ಬಿಲ್ಡರ್ ಫ್ರೆಂಡ್ಗೆ ಶೇರ್ ಮಲ್ಪಲೆ ದೇಪಂಡ ಒಂದೆಟ್ಟು ಮಸ್ತ್ ಪ್ರೋಟೀನ್ ಉಪ್ಪುಂಡು ಮಲ್ಪೆಂಡ ಮಲ್ಪಾಡು ಜಿಮ್ಮಡು ವರ್ಕೌಟ್ ಮಲ್ಪನತ್ ಪೊರ್ತುಗು ಇಂಚ ಕಂಡ ಗರ್ತದು ಏನೋ ಇಂಚ ದರ ಪತ್ತದ ಮಲ್ತಾಡು ಒಂಜಿದಿಂತ ವರ್ಕೌಟ್ ನೆಟ್ಟೆ ಹಾಪು ಧರ್ಮಗು. ಬೈ ಸಿ ಇನ್ನು ನೆಕ್ಸ್ಟ್ ವೀಡಿಯೋ ಇಂಚಿತ್ತಾನೆ ವೀಡಿಯೋ ಮುನಿ ಬೋಡಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲಿ.